ಗೈಸ್ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಮತ್ತೆ ರೆಗ್ಯುಲರ್ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್ ಆಗುತ್ತಾನೆ ಗೈಸ್ ನಮ್ಮ ಇನಿ ಓಣಂ ಸೆಲೆಬ್ರೇಷನ್ ಮಾಡ್ತಂದುಲ್ಲ ನಮ್ಮ ಹಾಸ್ಪಿಟಲ್ಡ್ ಅಂಚಾದ ಇನಿ ಓಣಂ ಸಾರಿ ಪಾಡ್ತೀನಿ ಇದು ಓಣಂ ಸಾರಿ ಆಗ್ತದೆ ಆ್ಯಕ್ಚುಲಿ ಅನ್ನ ಗೋಲ್ಡನ್ ಸಾರಿ ವರ್ಷ ಓಣಂ ಸಾರಿ ಪಾಡ್ದು ಬೊಡಿಂಡು ಐಕಿ ಸರ್ತಿ ಒಂಚೂರು ಸ್ಪೆಷಲ್ ಆದ ಗೋಲ್ಡನ್ ಸಾರಿ ಪಾಡ್ದೀನಿ ಆ್ಯಂಡ್ ಏನ ಕೊಲೀಗ್ಸ್ನ ಕ್ಲೇಂಪುರ ನಿಕ್ಲೇಕ್ ಬೋಕ ತೋಷ್ಪವ್ಯಾನ ಓಕೆ ಸೊ ಒಂದಿನ ಪಕ್ಕ ಬಂದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಅಂದಾಂಡ ಏನರ ಪಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅಂಚನೆ ಇನಿ ಬಯ್ಯಾಡ್ ಏನು ಇಡೆ ಪೋಡುಂದಿಲ್ಲ ದೂರ ಗೊತ್ತುಂಡೆ ನೆಹರು ಮೈದಾನಾಗ ನಮ್ಮ ಇವರೇ ಯಾರು ಅಂಚಿ ಬತ್ತಿನ ಲೈಟ್ ಬರ್ಬಿಡ್ಬೇಕು ನೀವು ಪನ್ಪಾರಿ ಕಪ್ಪಾತ ಅಂದು ಎಗ್ರಿ ಆಡ ಗಡಿ ಬರೋಚಿಂಗ್ ಬೇಜಾರಾಪುಂಡಿ ಅವು ದೊಂಬುಗು ಬೋದುಂಡತೆ ಸೊ ಟ್ಯಾನ್ ಆದ್ಯಾನು ಬ್ಲ್ಯಾಕ್ ಆತೀನಿ ಒಂತ ಸಮಯ ಟಾಸ್ ಕರೆಕ್ಟ್ ಆಗ್ತಾನೆ ಅಂಚನೆ ಇನಿ ಬಯ್ಯಡಿಂಕ್ ನೆಹರು ಮೈದಾನಗಳ ಪಾರಂಡು ನಮ್ಮನ ಇನಿ ನೆಹರು ಮೈದಾನ ಗಣಪತಿ ಲಾಕಿರತ್ತೆ ಸೊ ಅಂಚ ದಾದ ಬನ್ನಿ ಅಂಚಾದ ನೀರಿಗೆ ನೀನನ್ನು ಪಾಡು ಅಂಚಾದ ಗಣಪತಿ ಲಕ್ನಾಗ ಪಾರಂಡು ಸೊ ಡ್ರೆಸ್ ಇಟ್ಕೊಂಡಾವು ಇನ್ನು ನಡಪರ ಒಂದು ಇಂಕ ಲಂಚಾದ ಡ್ರೆಸ್ ಪುರಪ ತುಂಬ ಇದೆ ಯಾನ ಬಯ್ಯಡ್ ಮೊಯ್ಯ ಮುಟ್ಟೆ ನೊಟ್ಟಿಗೆ ಉಪ್ಪುಲೆ ನಿಕ್ಕಲು ವ್ಲಾಗ್ ತಗೊಂಡು ಉಪ್ಪುಲೆ ಫುಲ್ ಸ್ಕಿಪ್ ಮಲ್ಪೋಚು ಉಲ್ಪಲ್ಲ ದಾದಯ ಆ ಎಂಕಿಟ ಮದಿ ಮಲೆ ಪಿದಡ್ ಪಾಯರುಂಡು ಐಕು ಬೋಡದೆ ನೀಡ ಬೈದಿನಿ ದಾದಾ ಇತ್ತೆ ತೋಷ್ಪವೆ ಆಲುಂಡತೆ ಪಂಟಲೆಂಡ ಏನನ್ ವ್ಲಾಗ್ ಪಾಡುತ್ತಿನ ಐಕ್ ಬೋಡದೆ ಯಾನ್ ನಿಂಚಿ ಬಂದದ್ದು ಮಲ್ತೊಂದುಲ್ಲೆ ಇತ್ತೆ ಈ ಜಾಸ್ತಿ ಅವತ್ತರ ಕಟ್ಟುಂಡತ ನೀನು ತೋಷ್ಪವೆ ಅದಕ್ಕೆ ವ್ಲಾಗ್ ದಾದಾ ಕರೆಕ್ಟ್ ವನ ಪಂಡ ಲಾಸ್ಟ್ ಮುಟ್ಟ ಕರೆ ಮುಟ್ಟೆ ವ್ಲಾಗ್ ತು ಒಂದು ಒಲ್ಪಲೆ ಸ್ಕಿಪ್ ಮಲ್ಪೋಚಿ ಎಂಕ್ಲ ಹಾಸ್ಪಿಟಲ್ಡ್ ಪೂಕಳಂ ಪೂರ ಪಾಡ್ದೇರಿ ನಾವೇನು ತೋಷ್ಪವೆ ನಿಕ್ಲೆಗ್ ಓಕೆ ಆ್ಯಂಡ್ ಗೈಸ್ ನನ್ನ ಮಸ್ತ್ ಕೊಡ್ತು ಮುಲ್ಪುಂತರ ದಯಪಂಡು ಒಂಜಿ ಮದಿ ಮನೆ ಪಿದರ್ ಪಾಯರ್ಲುಂಡು ಬೊಕ್ಕ ಎಂಕ್ಲೆಗ್ ಸಿ ಕ್ಯಾಮರಾ ಇಜ್ಜಿ ಮಾರೈತಿ ಇಲ್ಲಡು ಬೇಡಿ ಪಿದಾಡೋದು ಬರ್ರೆ ವಾಸಿ ಜನಿಗೆ ಅಂಚ ಓಕೆ ಗೈಸ್ ಬಾಯ್ ಏನು ಬೊಕ್ಕ ಅಲ್ಲೇನು ಪಿದಾಡ್ಪುರ ಅಲ್ಲೇನು ಪಿದಾಡ್ಪದ ಪುರ ಆದಾಯ ಬೊಕ್ಕ ಏನು ನಿಕ್ಲಿಗೆ ತಿಕ್ಕು ಆ್ಯಂಡ್ ನಮ್ಮನ ಹಾಸ್ಪಿಟಲ್ ಪೂಕಳಂ ಪಾಡ್ದಿನ ಪುರ ತೋಷ್ಪಾವೆ ಓಕೆ ಬಾಯ್ ಸಂದೆ ಯಾರೇನು ರೆಡಿ ಆತೆ ತೂಲೆ ಈತ ಏನು ನಮ್ಮನ ಫಾರ್ಮಸಿಗೆ ಬತ್ತೆ ಏನ ಫಾರ್ಮಸಿದ ಮಾತೀರೆಲ್ಲ ತೋಷ್ಪಾಗ ಅಂದಿ ಕಲರ್ಫುಲ್ ಫೋಟೋಶೂಟ್ ಮಲ್ಪಗಂದು ಬರ್ತೀನಿ ಇಜ್ಜಿ ಫೋಟೋಶೂಟ್ ಮಲ್ಪಗಂದು ಬರ್ತೀನಿ ಫೋಟೋಶೂಟ್ ಆಡಿತ್ತೆ ಸೊ ಪಾಪ ಬಾಬಾ ಬೇಜಾರಡು ನೇಮೂಲು ನಮ್ಮ ಯಾವ ನನ್ನ ಪೂಕಳಂ ದಂಚಿ ಪೋಯಿ ಪೂಕಳಂ ತೋಷ್ಪವೆ ಓಕೆ ಬಾಯ್ ಪೂಕಳಂ ತುಯ್ಯಾರತೆ ಶೋಕಿತ್ತನದೆ ಪೂಕಳಂ ಪಾಡ್ದಿರಾ ಸೊ ಏನು ಮೆಗ್ದಿಂತುಲೆಂಡೆ ಸೇ ಹಾಯ್ ನಮಸ್ಕಾರ ಅಂದೆ ಅಣ್ಣ ಎಂಕಲ್ಲ ಅಣ್ಣ ಹ್ಯಾಪಿ ಓಣಂ ಬಾತಿರ್ಲಿ ಬೇತೆ ಉಡುಪುಜಿ ಬಾತಿರ್ಲಿ ಓಡೆ ಬಾರ ಒಟ್ಟಾಯಿನಿ ಅಣ್ಣ ಪಾಪ ಮದಿಮ ಎಲ್ಲ ಮಲ್ತೊಂದುಲೆ ಎಂಕುಲ್ ಪಿದಾಡ್ದಿನ ಅಣ್ಣೆ ನಾಚಿಕೆ ಮಲ್ತು ಅಂಚ ಗೈಸ್ ನಾನು ಉಂಡತೆ ಬೊಕ್ಕ ಬೇತೆ ಡಿಪಾರ್ಟ್ಮೆಂಟ್ ದಾಖಲೆ ಪುರ ತೋಷ್ಪವ್ಯಾನು ಒಂದು ನಮ್ಮ ಅಕೌಂಟ್ಸ್ ಡಿಪಾರ್ಟ್ಮೆಂಟ್ ದಾಖಲು ಆ್ಯಂಡ್ ಸರ್ ಇಜ್ಜೇರೇನ ಸರ್ ಚೂರು ಅಂಚೆ ಪೋಯರಿಗೆ ಆ್ಯಂಡ್ ಬೊಕ್ಕೊಂಜಿ ಅಕ್ಕಲ ಇಜ್ಜೇರು ಆರು ಒಂಚೂರು ಪಿದೆ ಪೋತೇರು ನೈತೆ ಎಲ್ಲ ಎನ್ನ ಮೂನಿಲ್ಲ ರಡೇ ಜನ ಒಪ್ಪುನು ಮೋನಿ ಪಂತಲೆ ನಾನು ವೀಡಿಯೋ ತೋಷ್ಪ వచ్చింది ಆಂಡಲೆ ಚೂರು ತೋಷ್ಪವ್ರು ದಾದನ ಪನ್ನಾಗ ನಾಚಿಗೆ ಅప్పుడు ಅದು ಪುಡು ಸೊ ಗೈಸ್ ಮುಲ್ಪ ಇಡೇಟುಕುಲೊಂದು ದಾದ ಮಲ್ತೊಂದು ಎರ್ತುಲೆ ಮೂಜನ ಓ ಇನಿ ಫ್ರೈಡೆ ನಾನ್ ವೆಜ್ ಇಜ್ಜಿ ವೆಜ್ ಏನೋ ಒಂಜಿ ಲೆತ್ತೇರ ಒನಸ್ಗು ಓಲು ಅಂಚಿಡ್ತು ಪೋಯ್ ಇಂದೇ ಅಯ್ಯೋ ದೇವರೇ ಪಾಪ ಪೋಡಿ ಬೋಡು ಪನೋಡ ಏನು ಪನೋಡ ನಿಂಗುನೇ ಅಂಡ್ ಆ್ಯಂಡ್ ಇನ್ ಬ್ಯೂಟಿಫುಲ್ ರೆಡ್ ಗರ್ಲ್ಸ್ ತುಲೆ ಮುಲ್ಪ ವಾ ಚೆಕ್
ಪೀಡು ಸಬಸ್ ಎಂಚಿ ಟರ್ನಿ ಅಲ್ಲ ಒಂಜಿ ತಿರ್ಗಿನ ಸ್ಟೈಲ್ ನಾನು ನರ್ಸ್ನಕ್ಲು ಪೂರಲ್ಲ ರಕ್ಲೇನು ತೋಷ್ಪಣೆ ನನ್ನ ಗಿಡ ಪೂರು ಕ್ಲೋಸ್ ಫ್ರೆಂಡ್ಸ್ ಪೂರ ತೋಷ್ಪದಾಣ್ ಬೊಕ್ಕ ಮೊಕ್ಕಲು ಎಂಕುಲು ಒನಸಪೋದು ಪುನಕ್ಕೆ ಎಂಕ್ಲೇನು ಬುಡ್ದು ಫೋಟೋಶೂಟ್ ಪೂರ ಮಲ್ತೇವು ಗ್ರೂಪ್ ಫೋಟೋಶೂಟ್ ಪೂರ ಐಟಿ ಆನಿಜ್ಜಿ ಆತಯ್ಯ ಆತ ಎಂತ ಉಂಟು ಉಂಟು ಐಟಿ ಆನಿಜ್ಜಿ ಇಂದೆ ಮುಲ್ಪ ನಮ್ಮನ ಪುಣ್ಣುಲೇನ ಫೋಟೋಶೂಟ್ ಅವನು ಜಾಸ್ಮಿನ್ ಹಾಯ್ ಮಲ್ಪ್ಲೆ ನಮ್ಮ ರಿಸೆಪ್ಷನ್ದ ಪೊಣ್ಣುಲು ಹಲೋ ವನಿತಕ್ಕ ಹಾಂ ದಾದಿ ಆವಪ್ಪ ಆವ ಇತ್ತೆ ಫ್ರೀ ಉಂಡು ಮುಕ್ಲೆ ಗವೆ ಶಾಲೆ ಅಲ್ಲ ಯಾರು ಬಗ್ಗುನು ಮುಲ್ಪೆನ್ನ ಸ್ಕ್ಯಾನಿಂಗ್ ದಕ್ಕಲು ಸ್ಕ್ಯಾನಿಂಗ್ ಡಿಪಾರ್ಟ್ಮೆಂಟ್ ದಕ್ಕಲು ಹಾಯ್ ಹಾಯ್ ಸೊ ನಿಕ್ಲೆಗೆ ಫುಲ್ ಡಿಪಾರ್ಟ್ಮೆಂಟ್ ತೋರಿಸ್ಕೊಂಡು ಬಂದಿದ್ದದೆ ಮಾತಾರೆ ನನ್ನ ಕೈಡ ಆಯ್ನ ಹಾಕ್ಲೇನು ಮಾತ್ರ ತೋರಿಸ್ಕೊಂಡಿಲ್ಲ ಏರು ಪೂರ ತೋರಿಸ್ಪಾರ ಹಾಕ್ಲೇನು ಪೂರ ಸೊ ಅಲ್ಲಿ ಕೊಡ್ತೀವಿ ಒಂದಿಲ್ಲ ಸಮ್ಮರಿದಾದ್ರೆ ಸರಿ ಬರ್ತೇವೆ ತೋರಿಸ್ಕೊಂಡು ಅಣ್ಣ ಹೊರಸು ಓಕೆ ಬಾಯ್ ಬಾಯ್ ಆ್ಯಂಡ್ ಫುಲ್ ಕೊಡ್ತಿಲ್ಲ ಸಂಗೀತಕ್ಕ ಹಾಯ್ ಹಾಯ್ ಮಲ್ಪ್ಲೆ ಸ್ವಲ್ಪ ಸಂಗೀತ ಕೊಲ್ಲೇರು ಚೂರು ಬಿಜಿ ಇಲ್ಲೇರು ಆ್ಯಂಡ್ ಗೈಸ್ ಆಶಾ ಕೊಲ್ಲೇರು ನಮ್ಮ ಸಮ್ಮರಿದ್ದಾರೆ ಯಾಕಂದ್ರೆ ಬಂದೈತೆ ಬಲ್ತೊಂದಿಲ್ಲೇರು ನಿನ್ನೆ ಬೇರೆ ಹಾಯ್ ಆಶಕ್ಕ ಹಾಯ್ ಲ್ಯಾಬ್ ಬರ್ತೇನೆ ನಿಮ್ಗೆ ನಮ್ಮ ಲ್ಯಾಬ್ ಡಿಪಾರ್ಟ್ಮೆಂಟ್ ಹಾಯ್ ಮ್ಯಾಮ್ ಹಾಯ್ ನಮ್ಮ ಲ್ಯಾಬ್ ಹಾಯ್ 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 ನಿಕ್ಲೆ ಪೂರ ಡಿಪಾರ್ಟ್ಮೆಂಟ್ ಆಡತ್ತೆ ನನ್ನ ಲ್ಯಾಬ್ ಹಾಕಿತ್ತು ಲ್ಯಾಬ್ ಆಡು ಮುಲ್ಪೊಂಜಿ ನಮ್ಮನ್ನ ಅಕ್ಕೊಲ್ಲೇರು ಅಕ್ಕ ಹಾಯ್ ಪಲ್ಲೆ ಹಾಯ್ ಇಂದು ವಾಯ್ಸ್ ಬಿದ್ದಾರು ಪೂಜಾರಿಗೆ ಕೆಲವು ಸ್ಟಾಫ್ಸ್ ಪೂರ ನೈಟ್ ಡ್ಯೂಟಿ ಡುಲ್ಲೇರು ಡೇ ಡ್ಯೂಟಿ ಇತ್ತಿನ ಕೆಂಪು ಪೂರ ತುಷ್ಪೊಂದಿಲ್ಲ ನಿಕ್ಲೆಗೆ ಆ್ಯಂಡ್ ಈಗ ಪರ್ಮಿಷನ್ಲ ಇಜ್ಜಿ ಯಾನ್ ಕಂಡು ಮಲ್ಪ ವ್ಲಾಗ್ ಆ್ಯಂಡ್ ಮುಲ್ಪ ಕೀರ್ತನ ಬಂದು ನಮ್ಮ ಸೂಪರ್ವೈಸರ್ ಏರ್ ಪೂರ ಇದ್ರೊಡು ತಿಕ್ಕೂರು ಪೂರೆಲ್ಲ ತೋರಿಸ್ಕೊ ಒಂದು ಪೋಪು ನಮ್ಮ ಅಕ್ಕ ಏನು ಚೊಲ್ಲಾರ ಹಾಯ್ ಬಲ್ಲೆ ಹಾಯ್ ಹಲೋ ಮುಲ್ಪ ಅಣ್ಣೊಲ್ಲೇರಿ ರಾಕೇಶ್ ಅಣ್ಣ ಹಾಯ್ ಬಾಲಕೃಷ್ಣ ಅಣ್ಣೊಲ್ಲೇರಿ ನೈಟ್ ಒಬ್ಬ ಲಾಸ್ಟ್ ಟೈಮ್ ಒಂದು ಅಣ್ಣ ತೋರಿಸ್ಬೋದಿತ್ತೈತೆ ಆರ್ ನೈಟ್ ಡ್ಯೂಟಿ ಡುಲ್ಲೇರಿಗೆ ಸೊ ಏಜೆಂಡ ಅರೆಗೆ ಪಾಪ ಆ್ಯಕ್ಚುಲಿ ಅದು ಗೊತ್ತಿಲ್ಲ ಅರೆಗೆ ಅಣ್ಣಗೆ ಮಸ್ತ್ ಇಂಟ್ರೆಸ್ಟ್ ಬ್ಲಾಗ್ ಬರ್ಕೊಂಡು ಬಟ್ ಆರಿಜ್ಜೆ ನೈಟ್ ಡ್ಯೂಟಿ ಡುಲ್ಲೇರು ಎ ಸಿ ಹೆಂಗೆ ಇಜ್ಜೋಳವಲ್ಲ ಅಕೌಂಟ್ಸ್ ಇಡು ನಾನು ಏನು ಪೋಪೆ ಎಂಗ್ಲ ಡಿಪಾರ್ಟ್ಮೆಂಟಿಗೆ ನಾನು ನಾಡೊಂದು ಬರ್ಪೇರಿ ನನಗೆ ಇಡಪ್ಪೇರಿ ಗ್ಯಾರಂಟಿ ವಿದೌಟ್ ಪರ್ಮಿಷನ್ ಏನು ಲಾಗ್ ಮಾಡಿ ತಂದಿಲ್ಲ ಎಲ್ಲ ನೆರಿಯಲ್ಲ ನಮಗೆ ಈ ಪೋಯಿನಿ ಏನು ಗೊತ್ತಾ ಓಕೆ ಅಂದ್ರೆ ಮುಲ್ಪ ಎಂಕ್ಲ ಸಹನ್ಯ ಅವಲ್ಲ ಸಹನ್ಯ ಹಾಯ್ ಈ ಕಡೆ ಕಾಲ್ ಮಾಡ್ತು ಯಾವನ ಸುಡಿತೆ ಮಾರ ಇದಿ ಆಂಡ ಫೋಟೋಶೂಟು ಓಕೆ ನಾನೇ ಇರಲಿ ಪೆಂಡಿಂಗ್ ಮಾತಾಡಲ್ಲ ಏರಣ್ಣ ನಕ್ಲೆ ರಾಜೇಶ್ ಅಣ್ಣ ನನ್ನ ಬಿ ಎಸ್ ಸರ್ ನುಂಡು ಬರ್ಪೆ ಬಾಯ್ ನಾನು ಇನ್ನೇಂಕ್ ಮಸ್ತ್ ಖುಷಿ ಉಂಡು ಜಯಪಂಡ್ ಎಂಕ್ಲ ಹಾಸ್ಪಿಟಲ್ದ ಏನು ಐನಾತ್ ಡಿಪಾರ್ಟ್ಮೆಂಟ್ ಕವರ್ ಮಲ್ತೇನ ಐನಾತ್ ಜನ ನಿಕ್ಲೆ ತೋಷ್ಪಾಯತೆ ಸೊ ಹಿಂಗೆ ಖುಷಿ ಒಂದು ಫುಲ್ಲ ಸಪೋರ್ಟ್ ಮಲ್ತೇರಿ ಇಂಕ್ ಆ್ಯಂಡ್ ನನ್ನ ಏನ ಸರ್ ಉಳ್ಳೇರು ಅರೇನು ತೋಷ್ಪಾರ ಏನು ತೋಷ್ಪಾವೆ ಯಾರು ಬತ್ತೇನೆ ನಿಕ್ಲೆ ಖಂಡಿತ ತೋಷ್ಪಾವೆ ಈಜಿನ ಬೊಕ್ಕೇನು ನೆಹರು ಮೈದಾನ ಪೋಪತಿ ಅಲ್ತ ಬ್ಲಾಗ್ ಕಂಟಿನ್ಯೂ ಮಲ್ತ ಪೋಪೆ ಓಕೆ ಏನು ಸಾರಿ ಚೇಂಜ್ ಮಲ್ತದೆ ಪಂಡ ಇಂಕಿತ ಮೈದಾನ ಪಾರಂಡು ಅಂಚ ಅದು ಡ್ರೆಸ್ ಚೇಂಜ್ ಮಲ್ತೆ ಸಾರಿ ಡೇ ಪಾಯರ್ ಆಗ್ತೈತೆ ನಿಕ್ಲೆಗೆ ಏನೇನು ಸರ್ನು ತೋಷ್ಪಾವೆ ಬಂದಿತ್ತೈತೆ ಅಂದು ಒಂದು ಸರ್ ಹಾಯ್ ಮಾಡಿ ಸರ್ ಒಂದು ಏನ ಸರ್ ಸಿ ಎಫ್ ಸರ್ ನಿಮ್ಮಲ್ಲೇನು ತೂತಾರತಿ ಬರ್ಬುಜಾಲು ಅಂಚ ಬೊಕ್ಕ ಎಂಕ್ಲ ಡಿಪಾರ್ಟ್ಮೆಂಟ್ ಮೊನಿಷಾ ಯಾನ್ ಸರ್ ಬೊಕ್ಕ ಅಣ್ಣನೇ ಕಡ್ತು ಯಾರ್ನಿಕ್ಲು ಬೊಕ್ಕಂದೆ ಮೇರುಲೆ ರಾಜಕ್ಕ ಕೊಂಚ ಹಾಯ್ ಮಲ್ಪ್ಲೆ ಹಾಯ್ ಇದು ಚೆನ್ನಾಗಿ ಇಂಕುಲ್ ಬೊಕ್ಕ ಹಾಂ ದಾರೆ ಕೊಡೋದಷ್ಟು ರಾಜಕ್ಕ ಸರಿ ಹಾಯ್ ಮಲ್ಪ್ಲೆ ಹಾಯ್ ರಾಜಕ್ಕ ಬೊಕ್ಕ ಪಿದೈಡ್ ತೋರಿಸ್ಪಾಯ್ತೆ ಪಿದೈ ಡಿಪಾರ್ಟ್ಮೆಂಟ್ ಬೊಕ್ಕ ಕೆಲವು ಮಿತ ಡಿಪಾರ್ಟ್ಮೆಂಟ್ ಮಾತ್ರ ತೋರಿಸ್ಪಾಯ್ನಿ ಕೆಲವು ಡಿಪಾರ್ಟ್ಮೆಂಟ್ ಪನ್ಪವೇನಿ ನಾನು ಕೆಲವು ಡಿಪಾರ್ಟ್ಮೆಂಟ್ ಪುರ ಹೆಂಗೆ ತೋರಿಸ್ಪಾರ ಆಯ್ಜಿ ಅಂಚ ಓಕೆ ಗೈಸ್ ನಾನು ಪಿದಾಡುವೆ ಮೈದಾನಾಗ ಬರ್ಸಲ ಬರೋದು ಉಂಟು ಮುಲ್ಪ ಜೋರು ಏನು ಡ್ರೆಸ್ ಚೇಂಜ್ ಮಾಡ್ತೀನಿ ಎಡ್ಡೇನೆ ಅಂಡಿ ಜಿನ್ನ ಇತ್ತೆ ಸಾರಿಡು
ಅಷ್ಟೊಂದು ಕೂತೋಡಿ ಅನ್ ದಾದಾ ಓಕೆ ಮೈದಾನ ಆಡ್ತಿಕ್ಕಗ ಬಾಯ್ ಟೇಕ್ ಕೇರ್. ಹತ್ತು 12 ಜನ ಆಧಾರ ಸ್ತಂಭಗಳಿದ್ದು ಯೋಜನೆಯನ್ನು ಉಡುಪಿಯಲ್ಲಿ ಪ್ರಾರಂಭ ಮಾಡಬೇಕಾದ್ರೆ ಹಿಂದೂ ಧರ್ಮದ ರಂಗಣಿಗಳಾಗಿ ಇಡೀ ಉಡುಪಿ ಜಿಲ್ಲೆಯಲ್ಲಿ ಹಿಂದೂ ಧರ್ಮದ ಕಾರ್ಯಕ್ರಮಗಳನ್ನು ಮಾಡಿಕೊಂಡು ಪಾತಿರ್ಲಕ್ಕಿದೆ ಗೊತ್ತುಂಡಿ ಫುಲ್ ಜನ ಜಂಗುಳಿ ಅಲ್ಪ ಪಿರೌಡು ಪ್ರೊಸೆಷನ್ ಸ್ಟಾರ್ಟ್ ಆತಂಡ ಅಲ್ಪ ಪಿರೌಡು ಟ್ಯಾಬ್ಲು ಉಂಡು ಪ್ಲಸ್ ಒಂಜಿ ಟ್ಯಾಬ್ಲು ಎದುರು ಪೋತುಂಡು ಗಣಪತಿನ ಟ್ಯಾಬ್ಲು ನನ್ನ ಪಿರೌಡು ಅಲ್ಪ ತೋರಿಸಿನ ಪಿರೌಡು
ಟ್ಯಾಬ್ಲು ಉಂಡಾವೆ ನಲ್ಲ ಆತಿಜಿ ಉಂಡು ಬಟ್ ಎಂಕ್ಲು ಬತ್ತ ಗಂಟೆ ಪತ್ತ ಒಂದು ಬತ್ತುಂಡು ಪೋಡತ್ತೆ ಎಂಕ್ಲಿಗೆ ಸೊ ಈಗ ಪೋಡೋದು ನಮ್ಮ ಬತ್ತಾಯ ಅಲ್ಲ ಮಮ್ಮಿಲ ಬಿದಡೊಂದು ಮನಸ್ಸಿಜ್ಜಿ ಬರ್ರೆ ಅದೇ ಮಮ್ಮಿ ಮನಸಾಪುಜಿ ಬರ್ರೆ ಅಯ್ಯೋ ಏತುಂಡು ಶುಕ್ಕು ಅದೇ ಅಂಡ್ ಮಸ್ತ್ ಜನ ಇತ್ತು ನುಂಗ್ತದೆ ಬಟ್ ಎಂಕು ರೆಡಿ ಜನ ಅದು ಗೋಡೆ ಕೋಡ ಮಮ್ಮಿ ಕೋಡ ಸರ್ಬೋದು ಬಾಜೆಲ್ಡು ದಾಲ ಬಲ್ಲಿ ಗೈಸು ಐಕೆ ಅನ್ನೊಂಜಿ ಇಂದು ತೊನ್ನೆಂದು ಚೋಡ ಸರ್ಬತ್ ಮೇರೆಗ್ ಬಾಜೆಲ್ ಬಡ ಪೂರ ಆತನ ಅದು ಗಂಟೆ ಪತ್ತಂಡತ್ತೆ ಏನ ಬೊಪ್ಪೆಗೆ ಬೈದಿನಾರು ಪಾಪ ನನ್ನ ವಾ ಜಾತ್ರೆ ಉಂಡು ನನ್ನ ದಸರಾ ಬರ್ಪುನತೆ ಸೊ ನನ್ನ ದಸರಾ ಒಪ್ಪು ದಸರಾಗ ಬರ್ರೆ ಆಪುಂಡ ಐದು ಜನದ ಗೊತ್ತುಜ್ಜಿ ಬಟ್ ಇರ್ತೈತಿರತ್ತೆ ಟ್ಯಾಬ್ಲೋ ಪೂರ ಟ್ಯಾಬ್ಲೋ ಸಿದ್ದರು ಎಂಕ್ಲೆಗ್ ಮುರಂಡ್ಲ ಎಂಕ್ಲ ಈರು ಬರೋಚ್ಚಿ ಯಾರು ಉಟ್ಟಿ ಬರ್ತಾರೆ ಯಾರು ಬರೋದಿಜ್ಜೇರು ಬಲ್ತೊಂದುಲೇರು ಗೈಸ್ ನಮ್ಮ ಇಲ್ಲಗ ಪೋಪ ಟೈಮ್ ಆಂಡು ಪಪ್ಪ ಕಾತೊಂದು ಪೇರ ಅಂದಿಲ್ಲಡಿ ನಿಕ್ಲೆಗೆ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾ ಚಾನೆಲ್ಗೆ ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗೈಸ್ ಆತ್ನೇತ ಬಾಯ್ ಸಿಯಾ ಟೇಕ್ ಕೇರ್